ಲೆನ್ಸ್ ದಿತ್ತಿರದೆ ಐಟ್ ಒಂಜಿ ಲೆನ್ಸ್ ತಾಲ್ನಿ ಬೇರೆ ಬೇರೆ ಕಾಲ್ ಬರೋದು ಓಲರ್ ನಿಕ್ಲು ಚೆಂಡದಲ್ಲಿ ಪಾಪ ದಾದೇನ ಗೊತ್ತಾನೆ ಮದಿಮೆ ಮಲೆ ಬತ್ತೀನಿ ಬಂದು ಚೆಂಡ ಬಿಡ್ತೀನಿ ಕಾಲಿ ತುತ್ತುದಿನ ವೈರಸ್ ತಿಂದ ಗಾಡಿ ಹೋಗ್ತೀನಿ ಲಾಸ್ಟ್ ಪಾಪ ದಚ್ಚು ಇಲ್ಲದ ಆ ಎನ್ನ ಪಿರೌಡು ಕೊಡೆ ಬತ್ತೊಂದು ನಿಂಚ ಹೋಗ್ತೀನಿ ಪಡಿ ಒಕ್ಕಲ್ಲ ಲಾಸ್ಟ್ಗೆ ಅಂತ ತರ ತಿರುಗಿದ ಮಗುರ್ದು ಹಿಂಗೆ ಅಂಚ ಆತನದು ಯಾನು ತರವರ ಬುಲ್ತರ ಸ್ಟಾರ್ಟ್ ಮಂತೆ. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳಾಸ್ ಚಾನೆಲ್ಗೆ ಮಾತ್ರಿಗೆಲ್ಲ ಸ್ವಾಗತ. ಇನಿ ನಮ್ಮ ಮ್ಯಾರೇಜ್ ಸ್ಟೋರಿದ ಲಾಸ್ಟ್ ಪಾರ್ಟ್ ഞാൻ ನಿಕ್ಲೆ ಎದುರ್ಕನ ಒಂದಲ್ಲ ನಮ್ಮ ಪಾರ್ಟ್ 1 ಬೊಕ ಪಾರ್ಟ್ 2 ಮಸ್ತ್ ಎಡ್ಡ ವ್ಯೂಸ್ ಆತದ ನಿಕ್ಲಿ ಮಸ್ತ್ ಸಪೋರ್ಟ್ ಮಂದರ ಮಾತೆಲ್ಲ ಕಮೆಂಟ್ಸ್ ಮಂದರ ಎಂಗೆ ಮಸ್ತ್ ಖುಷಿ ಆಂಡದ ಪಂಡ ಯಾನ್ ಏನದಿತ್ತು ಜತೆ ಈ ರೀತಿ ನಮ್ಮ ವಿಡಿಯೋಸ್ ಎಡ್ಡ ವ್ಯೂಸ್ ಆಪುಂಡು ಬಂದು ನಿಕ್ಲೆ ಕೊಂಡತ್ತೆ ಯಾನ್ ನಾರ್ಮಲ್ ವಿಡಿಯೋ ಮನ್ಪುನ ಹಿಡ್ದು ಯಾನ್ ಸ್ಟೋರಿ ಪನ್ಪುನ ವಿಡಿಯೋನಿಗೆ ಇಷ್ಟ ಆಪುಂಡು ಆಪುಂಡು ಪಂಡ ಯಾನ್ ನಾರ್ಮಲ್ ವಿಡಿಯೋಸ್ ಮಂತ್ ಪಾಡ್ಬತ್ತೆ. ಫಾರ್ ಎಕ್ಸಾಂಪಲ್ ರೆಸಿಪಿ ಇದ್ದ ಮಾತ ಅವನಿಗೆ ತೋಪುನ ಇಜ್ಜವೆ ಪಂಡ ವ್ಯೂಸ್ ಕಮ್ಮಿ ಪೋವೊಂದುಂಡು. ಬಟ್ ಸ್ಟೋರಿದ ವಿಡಿಯೋ ನಿಕುಲು ಯಾನ್ ಅಪ್ಲೋಡ್ ಮಂತದ್ದು ಹೊರ ಮೊಬೈಲ್ ಆಫ್ ಮಂತ ಕೊಡೋರು ಮೊಬೈಲ್ ಆನ್ ಮಂತ್ ಏತ್ ವ್ಯೂಸ್ ಆಡಂದು ತೂನಕ ಎಡ್ಡ ವ್ಯೂಸ್ ಪೋದಿಪ್ಪುಂಡು ಹೆಂಗೆ ಒಂಜೆ ಬೇಜಾರು ನಿಕಲ್ಡ ನಿಕುಲು ಯಾನ್ ಬಾಕಿದ ವಿಡಿಯೋ ಪಾಡ್ನೆ ನಿಕಲು ಅಂಚನೆ ಶೋ ಕೊಡು ತೂಡವೆ ಪಂಡ ನಿಖಲ ತೂದು ನಮಗೆ ಸಪೋರ್ಟ್ ಮಂತಾರಡ ನಮಕತ್ ನನಾತ್ ಎನ್ಕರೇಜ್ಮೆಂಟ್ ತಿಕ್ಕೊಡದೆ ಪಂಡ ನಿಖಲ ನಮ್ಮ ವೀಡಿಯೋಸ್ನ ಪೊರ್ಲುಡೆ ತೂಪರಂದ ಬಂದಾಗ ನಮಗೆ ಇಂಟ್ರೆಸ್ಟ್ ಬರ್ಕೊಂಡು ಗೊತ್ತಾನೆ ನನಾತ್ ವೀಡಿಯೋಸ್ ಮಂತ್ ಪಾಡ್ಗ ಮಕ್ಕಳಿಗೆ ನಮ್ಮದ ಮೋಕೆ ಉಂಡು ನಮ್ಮನ್ನು ಮೋಕೆ ಮಂತ್ ಬೇರೆ ಬಂದು ನನ್ನಲಾತ್ ವೀಡಿಯೋಸ್ ಮಂತ್ ಪಾಡ್ಗ ಬಂದು ಮಸ್ತ್ ಖುಷಿ ಆಪುಂಡು ಆಂಡ ನಿಖಲ ಬಾಕಿದ ವಿಡಿಯೋ ತೋಪು ಜರಂದ ಆಪುಂಡು ಹೆಂಗೆ ನಿಖಲು. ಸೊ ನಿಖಲೆ ಹೆಂಗೆ ಪ್ರಾಮಿಸ್ ಮನ್ಪುಡು ನಿಖಲೆಗೆ ಯಾನ್ ಲಾಸ್ಟ್ ಟೈಮ್ ಪ್ರಾಮಿಸ್ ಮಂದಿದ್ದೆ ವಿಜಿನೊಟ್ಟಿಗೆ ವಿಡಿಯೋ ಮನ್ಪೆಂದು ಯಾನು ನಿಖಲೆಗೆ ಮಂತಿನ ಪ್ರಾಮಿಸ್ ಯಾನು ಒರಿಪಾಯತ್ತೆ ಅಂಚನೆ ನಿಖಲೆ ಎಂಕಿನಿ ಪ್ರಾಮಿಸ್ ಮನ್ಪುಡ್ದು ಅದ ಪಂಡ ಯಾನ್ ಒವ್ವೇ ಒಂಜಿ ವೀಡಿಯೋಸ್ ಪಾಡಲ್ಲ ನಿಖಲು ಬೇಗ ಹೋದು ಹೆಂಗೋಸ್ಕರ ಒಂಜಿ 1/4 ಗಂಟೆ ಟೈಮಲ್ಲಿ ಹೆಂಗೋಸ್ಕರ ಕೊಡ್ದು ಯಾನ್ ಅಪ್ಲೋಡ್ ಮನ್ಪುನ ವೀಡಿಯೋಸ್ ನಿಖಲ ಮಸ್ತ್ ಮೋಕೆಡು ತೂದು ನಮಗೆ ಸಪೋರ್ಟ್ ಮನ್ಪುಡು ಯಾನ್ ನಿಖಲ ಕೈ ಮುಗಿದಕ್ಕೆ ಏನೋ ಒಂದಲ್ಲ ದಯಪಂಡ ನಿಖಲ ಏತ್ ಸಪೋರ್ಟ್ ನಮಗೆ ತಿಕ್ಕುಂಡ ಆತ್ ನಮಗೆ ವೀಡಿಯೋಸ್ ಮಂತಾರೆ ಹೆಲ್ಪ್ ಆಪುಂಡು ಅಂಚ ಇನಿ ಇತ್ತ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಾಡ್ಬೋದು ಮುರನಿ ಯಾನ್ ಪಂದಿತ್ತೈತೆ ನಮ್ಮ ಆತ್ ಟೆನ್ಷನ್ದ ಒಂಜಿ ಮೂಮೆಂಟ್ ಇಡ್ಲ ಅವೆಟ್ಲ ಒಂಜಿ ಕೆಲವು ಕಾಮಿಡೀಸ್ ಮತ್ತು ಆದಿತ್ತನ್ ಬಂದು ಯಾನ್ ನಿಖಲೊಟ್ಟಿಗೆ ಶೇರ್ ಮನ್ಪೆನ್ ಬಂದಿದ್ದ ಐನು ಯಾನ್ ಇನ್ನು ನಿಖಲೊಟ್ಟಿಗೆ ಶೇರ್ ಮನ್ಪಡೋದಲ್ಲ. ಸೊ ಮಾತೆಲ್ಲ ರೆಡಿ ಅದೇ ಎನ್ನ ಸ್ಟೋರಿಗೆ ಏನಾರೆ ಎನ್ನ ಫಂಕ್ಷನ್ ಎನ್ನ ಮೆಗ್ಗೆನಕ್ಲಿ ಪ್ರತಿ ಒರಿಲ ಏತ್ ಬಂಗ ಬೈದೇರು ಬಂದು ಯಾನ್ ಕಣ್ಣಾರ ಜೊತೆ ಈ ಫಂಕ್ಷನನ್ನು ಪೊರ್ಲು ಮನ್ಪರೆ ನಮ್ಮಿನ ದೈವದೇವರ ಏತ್ ಕಾರಣನ ಆತೆ ಎನ್ನ ಮೆಗ್ಗೆನಕ್ಲ ಕಾರಣ ಎನ್ನ ಫ್ಯಾಮಿಲಿ ಕಾರಣ ದಯಪಂಡ ಪ್ರತಿ ಒರಿಲ ಈ ಫಂಕ್ಷನ್ ಪಿರೋ ಮಸ್ತ್ ಬಂಗ ಬೈದಿರವೆ. ನಮ್ಮ ಕೆಲವು ಕಾಮಿಡಿ ಮೂಮೆಂಟ್ಸ್ ಯಾನ್ ನಿಖಲೊಟ್ಟಿಗೆ ಶೇರ್ ಮನ್ಪ ಬಂದಿದ್ದೆ ಅವೇನು ನಮ್ಮ ಸ್ಟಾರ್ಟ್ ಮನ್ಪಾಗ ನಮ್ಮ ಸ್ಟೇಜ್ ಡೆಕೋರೇಷನ್ಸ್ ಮಾತ ಒಂದೊಂದು ಓಪನ್ ಗ್ರೌಂಡ್ ಫಂಕ್ಷನ್ ಅತ್ತೆ. ಸೊ ಅಲ್ಪನೆ ಮಾತ ಹೈಯೆಸ್ಟ್ ಏನ ಕಸಿನ್ ಹಾಕಿದ್ರು ಅಲ್ಪನೆ ಉಳ್ಳೇರಿದೆ ಪಂಡ ಒಂದು ಲೈಟಿಂಗ್ಸ್ ಪಾಡೊಂದುಲ್ಲೇರು ಸೌಂಡ್ಸ್ ಮಾತ ಫಿಟ್ ಮಂತೊಂದುಲ್ಲೇರು ಅಂಚ ಪೂರ ಅಲ್ಪನೆ ಇತ್ತೇರು. ಫಸ್ಟ್ ನಮ್ಮ ಕತೆ ಸ್ಟಾರ್ಟ್ ಆವೆ ಅಂಚ ಕತೆಗೆ ಮಾತ ಪ್ರಿಪೇರ್ ಆವೊಂದುಂಡು ಸತ್ಯನಾರಾಯಣ ಪೂಜೆ ಇತ್ತಂದ್ರೆ ಅವೇತ ಮಾತ ಪ್ರಿಪರೇಷನ್ ಆವೊಂದುಂಡು ಎನ್ನ ಕಸಿನ್ ಉಳ್ಳವೆ ದೀಚು ಹೆಂಗೆ ಗೊತ್ತು ಜುನು ಮಾತು ಮಾತೆ ಬೊಕ್ಕ ಮತ್ತೆ ಬೊಕ್ಕ ಅಪ್ಲೇ ಕೊಂಚ ಸ್ಟೋರಿ ಪನ್ನಾಗ ಮತ್ತದ್ದು ಮತ್ತೆ ಹೆಂಗೆ ಗೊತ್ತಾಯಿತು ಇದು ನಮ್ಮ ಕತೆಗೆ ಮಾತ ಪ್ರಿಪರೇಷನ್ ಆವೊಂದುಂಡು ಇದು ದೀಚುಡು ಅಂದೈತೆ ಐ ಜಸ್ಟ್ ಫ್ರೆಶ್ ಅಪ್ ಆದ ಬೈದು ಡೆಕೋರೇಷನ್ ವರ್ಕು ಲೆಕ್ಕಂಡಾಡು ನಮಗೆ 3 ಫಂಕ್ಷನ್ ಕೊಡ್ತದೆ ಅದನ್ನ ಒಂಜಿ ಇತ್ತಜ್ ಐಟಮ್ಸ್ ಇತ್ತಿಜಿ ಅಂಚೆ ಇಮಿಡಿಯೇಟ್ ಆ್ಯಡ್ ಮಾಡಿದ್ವಿ ಇದು ಅರ್ಜೆಂಟ್ ಪೋದುಕ ನೋಡು ಪತ್ತೊಂಬಲ್ಲ ಅಂದದ ಅದನ್ನ ಒಂಜಿ ಐಟಮ್ ಗೊತ್ತಿಜ್ಜಿ ಇಂಬೆ ದಾದ ಗೊತ್ತು ಇಂಬೆ ಖಾಲಿ ವೈರಸ್ ತುದಿತ್ತೆ ಗೊತ್ತಾನೆ ಇಂಬೆ ಆತ್ ಪಣ ಮಲ್ಲಪ್ಪು ಪಂಡ ಅರ್ಜೆಂಟ್ ಇಮಿಡಿಯೇಟ್ ಆಡ್ ಪೋದು ಪತ್ತೊಂಬಲ್ಲ ಐಟಮ್ಸ್ ಇಂಬೆ ಪಾಪ ಉಂಡತೆ ನಮ್ಮ ಪೊಳ್ಳರಿಗೆ ಅವಳು ಜಮಿಷಾನ್ ಏತ್ ಜನ ಬೇರೆ ಏನಿಲ್ಲ ನಿಂತಲು ಖಾಲಿ ಈ ತುದಿನ ವೈರಸ್ ಉಂಡತೆ ಇಂಬೆ ಗಾಡಿ ಇಡ್ಬೋತೀನಿ ಇಂಬೆ ಪಣ ಅಂಗಿ ಪಾಡೋನ ಅದೆಲ್ಲ ಪುರ್ಸೋತಿದ್ದೆ ಪಂಡ ಅವು ಅರ್ಜೆಂಟ್ ಓಡಿತ್ತೆ ನಾವು ಅದನ್ನ ಐಟಮ್ಸ್ ಅವೆ ಇಂಬೆ ಉಂಡತೆ ಖಾಲಿ ವೈರಸ್ ತುದಿದ್ದೆ ಐಟೇ ಪೋತೀನಿ ಪೂರನ್ಗೆ ಅವಳ ಗಾಡಿಡು ಡೀ ಪುರಾಡು ತಗೊಂಡಿರ್ತೇವೆ ಗೊತ್ತಂಡೆ ಬೇರೆ ರಪ ಐಟಮ್ಸ್ ತಗೊಂಡು ಸೀದಾ ಬತ್ತೆ ಬೊಕ್ಕ ಪನ್ನದಿಲ್ಲ ದಾದಯ್ಯನ ನಾವು ಇಯರ್ ಮಾತಾಡಲಿ ಅನ್ ಖಾಲಿ ವೈರಸ್ ಪುರಾಲ್ ಮುಟ್ಟ ಪೋದ್ ಬೈದು ನಾವು ಇಕ್ಲ ಗೊತ್ತು ಪುರದ ಜಂಕ್ಷನ್ ಏತ್ತು ಮಲ್ಲ ಅಲ್ಲಿ 8 ಜನ ಇಪ್ಪೇರಂದು ಊರಲ್ಲಿ ಮನೆ ತೂದು ಬಾಕಿಗೆ ಅಜ್ಜ ಒಂಜಿ ಖುಷಿ ಎಂಗ್ಲಿಗೆ ಕಾಮಿಡಿ ಆತಂದ ಬಟ್ ಅಕ್ಕಲು ಪಂಡನೆ ಖುಷಿ ಆಗ್ಬಿಡಾವಿದೆ ಇಂಕ ಅಕ್ಕಲು ಇತ್ತೆ ಒಟ್ಟಿಗೆ ಮಾತಾಡೋಟಿಗೆಲ್ಲ ವಿಡಿಯೋ ಮಾಡ್ತಾರೆ ಆ ಜಂಜ ಯಾನೇ ಬಂದಿಲ್ಲ ನಿಕ್ಲೆಗೆ ಅದು ರೀಚ್ ಆವದು ಅಡವು ಆ ಮೂಮೆಂಟ್ ಬಂದು ನಿಕ್ಲೆ ಎನ್ನಲ್ಲ ಅವು ಏನು ಚಾಕು ಬಂದು ನಿಕ್ಲೆಗೆ ಅಪ್ಪ ಗೊತ್ತಾವ ಅವು ಎತ್ತು ಕಾಮಿಡಿ ಆದಿತ್ತು ಅವೆಡ್ದು ಪಕ್ಕ ನಮ್ಮ ಕತೆ ಮಾತ ಪೊರ್ಲುಡೆ ಆ್ಯಂಡ್ ಅದ್ರ ಪಕ್ಕ ಇಂಕಲ್ ನೆಕ್ಸ್ಟ್ ಮೆಹಂದಿ ಇಂಕಲ್ ಡ್ಯಾನ್ಸ್ ಮಾತ ಬಂದಿದ್ದದೆ. ಸೊ ಅವೆಲ್ಲ ಪ್ರಾಕ್ಟೀಸ್ ಮಾತ ಆಂಡ್ ಬಾಯ್ಸ್ ನಕ್ಲೆ ಮಾತ ಒತ್ತಾಯ ಮಂತದ್ದು ಮಾತ ಪ್ರಾಕ್ಟೀಸ್ ಮಾತ ಆಂಡ್ ಅವೆಡ್ದು ಪಕ್ಕ ನೆಕ್ಸ್ಟ್ ನಮ್ಮ ಹಳದಿ ಫಂಕ್ಷನ್ ಕಾಂಡೆ ಗೊತ್ತು ನಿಜವಾದ ಎಂಕ್ಲ ಮಾತಲ್ಲ ಡಿಲೇ ಅವೆ 10 ಗಂಟೆಗೆ ಸ್ಟಾರ್ಟ್ ಆಡಿದ್ದೀನಿ ಹಳದಿ ಫಂಕ್ಷನ್ ಉಂಡತೆ
16 ಗಂಟೆಗೆ ಸ್ಟಾರ್ಟ್ ಆಯ್ತು ಪಂಡ ಏನ 10 ಗಂಟೆ ಮತ್ತೆ ರೆಡಿ ಆದತ್ತಂದೆ ಬಟ್ ಫೋಟೋಶೂಟು ఒక ఇంట్లో నాసిక్ మాత ఇత్తనది అవు మాత అనక మస్తు లేట్ అను నాసిక్ పడ దున్నని మాత ప్రాక్టీస్ తోడు ನಮ್ಮ ಅಪ್ಪಗ ಜೋಕುಲೆ ಮತ್ತೆ ರಜತೆ ಟೈಮ್ ಸೈಡ್ ಎಲ್ಲ ಜೋಕುಲು ಮತ್ತೆ ಬಲ್ತೊಮ್ಮೆ ಇಲ್ಲಿ ಬಟ್ ದಾದಂದು ಕಂದ ಅಂಚ ಪೂರ ಜೋಕುಲು ಇದೆ ನಮ್ಮ ಇಲ್ಲಡೆ ಮಕ್ಕಳು ನಮ್ಮ ಬಾಯ್ಸ್ ನಕಲ್ ಮತ್ತೆ ನಾಸಿಕ್ ಮತ್ತೆ ಪ್ರಾಕ್ಟೀಸ್ ಮಾಡ್ತೀವಿ ಅಂಚ ಒಂಥರ ಆ ಮೂಮೆಂಟೇ ಒಂಜಿ ಖುಷಿಯಿಂದ ಪನಲಿ ಪಂಡ ಒಂಥರ ಯಾನೆ ಬಂದಿತ್ತು ಇಂಕ ನಾಸಿಕ್ ಬೋಡಿ ಇಂಕ ನಲಿ ಪೋಡುಂದು ಅಂಚ ಅಕ್ಲಿ ಪಾಪದ ನಾಸಿಕ್ ಮತ್ತೆ ಅರೇಂಜ್ ಮಂತದ ಅಕ್ಲೇ ಪ್ರಾಕ್ಟೀಸ್ ಮಂತದ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಎತ್ತು ಗಲಾಟೆ ಈ ಬೊಟ್ಟಿನ ಸರಿ ಆಪುಜ ಆ ಬೊಟ್ಟಿನ ಸರಿ ಆಪುಜ ಅಂಚ ಇಂಚ ಮಂತ್ ಲಾಸ್ಟಿಗೆ ಒಟ್ಟಾರೆ ನಾಸಿಕ್ ಬ್ಯಾಂಡ್ ಶೋಕ್ ಬೊಟ್ಟುತ್ತೀರ ಹಳದಿದಾನಿ ಅವೇರ್ದು ಬೊಕ್ಕದಾದ ಅನ್ಕೋತೀನಿ ಹಳದಿದಾನಿ ಇಂಚಿನ ಪ್ರಾಬ್ಲಮ್ ಮಾಡಿ ಪಂಡ ಇತ್ತ ಬ್ಯಾಕ್ ಗ್ರೌಂಡ್ వచ్చి ಸೆಟ್ ಮಂತಿತ್ತೇವೆ ಭಾರಿ ಪೊರ್ಲಾದಿರ್ತದೆ ಶೋಕ್ ಸೆಟ್ ಮಂತಿತ್ತೇವೆ ಯಾನ್ ಫೋಟೋಶೂಟ್ ಅದು ಮಾತ ಬನ್ನದ ಲೇಟ್ ಆಡತ್ತೆ 12 ಗಂಟೆ 11 ಜಾರೇನ ತನ ಅಪ್ಪಗ ನಮಕ್ ಮಸ್ತ್ ದೊಂಬಿಪ್ಪು ಫೋಟೋ ತೆಪ್ಪನ ಮೀನು ಗೊತ್ತುಂಡೆ ದೊಂಬು ಕ್ಲಾರಿಟಿ ಬರೋದಿಚ್ಚು ಕ್ಲಿಯರ್ ಆಗಿ ಬರೋದಿಚ್ಚು ಪಂಡ ವೈಟ್ ವೈಟೇ ಬರೋದಿಲ್ಲ ಫೋಟೋ ಬೊಕ್ಕದಾದ ಮಂತೆ ಗೊತ್ತರ ಆ ಮೆಟಿ ಮೆಟ್ ಚಾರ್ದಿದ ಐತ ಮಿತ್ರ 2 ಜನ ಉಂತುದು ಅಕ್ಕಲು ಪಾಪ ಒಂಜಿ ಕಪ್ಪುದ ಕುಂಟುನು ಇಂಚ ಮಿತ್ತು ಕಿಂಚ ಹಾಡ್ದು ಉಂತೀರ ಐಡ್ ಬಗ್ಗೆನ ಫೋಟೋಶೂಟ್ ಆಡ್ಕೋತಾನೆ ಲಾಸ್ಟ್ ಪಾಪ ದಚ್ಚು ಇಲ್ಲದೆ ಆ ಎನ್ನ ಪಿರೌಡು ಕೊಡೆ ಬತ್ತೊಂದು ನಿಂಚೆ ಹೋಗ್ತಿದೆ ಪಡ ಇಂಚಿನ ದೊಂಬು ಉಂಡತ್ತೆ ರಿಫ್ಲೆಕ್ಟ್ ಆನಾಗ ಫೋಟೋಸ್ ಕ್ಲಿಯರ್ ಬರೋದಿತ್ತು ಜೈಕ್ ಪಾಪಲೆ ಇಂಚ ಪಾತು ಗುಂತುದು ಮತ್ತು ಫೋಟೋಸ್ ಮಾತ್ರ ಉಂಟು ಮಸ್ತ್ ಜಾಲಿ ಆಪು ಅಂಜಾಕ್ಲ ಅಂಚ ಆಡತ್ತೆ ಹಳದಿ ಫಂಕ್ಷನ್ಗೆ ಎಂಜಾಯ್ ಮಂತಿನ ಅಂತ ಏಪಲ ಮಂದಿ ಜಲ್ದಿ ಬಂದಿರುತ್ತೆ ಪಡ ಆತು ಶೋಕ್ ಆತನ ಅವೇನು ಆಸಿಕ್ ಬ್ಯಾಂಡ್ ದುಡಿಗೆ ಡ್ಯಾನ್ಸ್ ಉಡ ಕಲ್ಲರ್ ಮಾಡ್ದು ಮತ್ತು ಮಸ್ತ್ ಶೋಕ್ ಆತನ ಅವೆರಡು ಬೊಕ್ಕೆ ನಾ ಹಳದಿ ಫಂಕ್ಷನ್ ಆದಾಗ 3 ಗಂಟೆ ಅದು ಇಮಿಡಿಯೇಟ್ ವನಸ್ತದ ಬೇರಿಕೆ ಏನಿತ್ತು ನೆಕ್ಸ್ಟ್ ಸಂಗೀತದ ಪ್ರೋಗ್ರಾಮ್ಗೆ ಅಲ್ಲಿ ಪ್ರಿಪೇರ್ ಆಗೋದು ಅವೆರಡು ಬೊಕ್ಕ ಬಯ್ಯದ ಸಂಗೀತ ಮೆಹಂದಿದ ಫಂಕ್ಷನ್ ನಮ್ಮ ರೆಡಿ ಆಯ್ಯಾವೆ ಇಮಿಡಿಯೇಟ್ ಅದು ಫಂಕ್ಷನ್ ಸ್ಟಾರ್ಟ್ ಮಾಡ್ದ ಜೋಕುಲ್ನ ಗೇಮ್ಸ್ ಅವಡು ಅಂಚ ಸ್ಟಾರ್ಟ್ ಮಾಡ್ತೀರಿ ಯಾನ್ ಪೋದು ನಾರ್ಮಲ್ ಮದಿಮಲ್ಲ ಕತ್ತು ನಾರ್ಮಲ್ ಪೋದು ನೀ ಸೀಟು ಒಂದು ಕುಲೋಂದವೆ ಮಾತಾಡ ನಡುಟ್ಲ ಪಂಡ ಎಂಕ್ ಎನ್ನ ಎಂಟ್ರಿ ಬೊಕ್ಕ ಇತ್ತಿನದೆ ಅಂಚ ಕುಲೋಂದೆ ಮನಿ ಬಂದೆ ಬೊಕ್ಕ ಮಕ್ಕಳ ಪ್ರಿನ್ಸ್ ನಕ್ಲ ಡ್ಯಾನ್ಸ್ అయిన ಕೂಡಲೇ ಪಂಡಿರೆ ಬ್ರೈಡ್ ಎಂಟ್ರಿ ಉಂಟು ಬಲ ಅಂದು ನಾನು ಒಂದು ಮದಿಮಲ್ಲಕ ಫೀಲೇ ಇಜ್ಜವೆ ನಾರ್ಮಲ್ ನಾನು ಕೈಟ್ ಬತ್ತೊಂಬೋದು ಏನು ಪೋಂದುಲೆ ಬಟ್ಟಾರೆ ಅವ್ರು ಹೋದನಾಗ ಜಿಪ್ಸಿದ ಮಿತಿಯಾನ್ ಮಿತರೋಡು ಮಲ್ಲ ಜಂತಲಕ ಪಂತವೆ ಜಿಪ್ಸಿ ಕನ್ನಲೆ ಏನು ಕೈಟೆ ಡ್ಯಾನ್ಸ್ ಮಾಡ್ಬಿಡು ಆ ಬೆಟ್ಟೆ ಅನ್ ಮಿತರ್ದು ಉಂತೊಂದು ಬರೋಡು ಅಂಚೆ ಇಂಚ ಪಂತವೆ ಹೆಂಗ್ ಮಿತರರ ಒಂದಿದೆ ಪಂಡ ಒಂಜಿ ನಮ್ಮ ಡ್ರೆಸ್ ಹೆವಿ ಇಪ್ಪು ನಾನು ಸ್ಕರ್ಟ್ ಪಾಡ್ತೀನಿ ಒಂಚೂರು ಹೆವಿ ಇತ್ತು ಒಕ್ಕಬಿಟ್ಟು ಬಕ್ರಮ್ ಮಾತೆ ಇಪ್ಪು ಪುನರೇ ಗೊತ್ತಿತ್ತು ಸ್ಕರ್ಟ್ ಒಂಚೂರು ಅಗಲ ಬರೀ ಬಕ್ರಮ್ ಮಾತೆ ಯೂಸ್ ಮಾಡ್ಬೋದು ನಮ್ಮ ಬಂದು ಅಂಚ ಲಾಸ್ಟ್ ಅದ ಗೊತ್ತುಂಟೆ ಮಕ್ಕಳು ಕಸಿನ್ ಮಕ್ಕಳು ಮತ್ತೆ ಚೇರ್ ಮತ್ತೆ ಕಂದಿರು ಚೇರ್ದ ನಿಂತು ಉಂತುದು ಅದ್ರ ಪಕ್ಕ ಜಿಪ್ಸಿಗೆ ಮಿತಾರಂಟೆ ಆ ಮೂಮೆಂಟ್ ಉಂಡದೆ ಎಂಕ್ ದಾಲ ಗೊತ್ತಿಜಿ ಯಾನ ಎನ್ನ ಬ್ರೈಡ್ ಎಂಟ್ರಿ ಇದು ಶೋಕ್ ಆತಡು ಈತ್ ಜನ ಎನ್ನ ವಿಡಿಯೋಸ್ ಮಂದೊಂದುಲೇರಿ ಫೋಟೋಸ್ ತೊಂದುಲೇರಿ ಎಂಕ ಆ ಮೂಮೆಂಟ್ ಗೊತ್ತೇ ಇಜ್ಜಿ ನಲ್ತೊಂದೇ ಉಳ್ಳೆ ಓಕೆನಾ ಅಂಚ ಮೆಹಂದಿ ಫಂಕ್ಷನ್ ಮತ್ತೆ ಮಸ್ತ್ ಶೋಕ್ ಆಟ ಎಂಕಲ್ ಏತ್ ಡ್ಯಾನ್ಸ್ ಇತ್ತು ಗೊತ್ತುಂಡೆ ಒಂದು ನಾಗ ಬ್ರೈಡ್ ಎಂಟ್ರಿ ಆಯ್ನ ಕೂಡಲೇ ನಮಗುತ್ತೆ ಒಂದು 5 ದಿನ ಜನಕ್ಲೇನ ಸ್ಟೇಜಿಗೆ ಲೆಪ್ಪೋಡೆ ಹಾಕೋದು ಅವು ಎಂಕಲ್ ಡ್ಯಾನ್ಸ್ ಪೂರ ಕ್ಯಾನ್ಸಲ್ ಒಕ್ಕ ಪಪ್ಪ ಬಂದಿರಿ ಪಪ್ಪ ಗೊಜ್ಜಿ ಎಂಕಲ್ ಅಂಜಿ ಗ್ರೂಪ್ ಡ್ಯಾನ್ಸ್ ಮಾಡ್ತೈತೆ ಅವರಿಗೆ ಮಸ್ತ್ ಇಷ್ಟ ಪನ್ನೋದಿರ್ತೀರಿ ಮಸ್ತ್ ಶೋಕ್ ಹಾಕೊಂಡು ಶೋಕ್ ಮಂತ್ಲಿ ಡ್ಯಾನ್ಸ್ ಪಪ್ಪಡ ಎಂಕಲ್ ಪಂಡ ಪಪ್ಪ ಎಂಕಲ್ ಓಲಿ ಡ್ಯಾನ್ಸ್ ಮಾಡ್ತಾರೆ ಅವನಿಗೆ ಲಾಸ್ಟ್ ಪಾಪಾರ ಓ ಮಂತ್ ಜರಡಲ್ಲ ಮನೆ ಎಂಕ್ ಇಷ್ಟ ಐತಿ ಒಂದು ಡ್ಯಾನ್ಸ್ ಮಾಡ್ತಾರೆ ಬಂದು ಎಂಕಲ್ ಗ್ರೂಪ್ ಕಲ್ಸಿನಕ್ಲ ಗ್ರೂಪ್ ಬಾಯ್ಸ್ ಗರ್ಲ್ಸ್ ಗ್ರೂಪ್ ಇತ್ತು ಆ ಡ್ಯಾನ್ಸ್ ಎಂಕಲ್ ಮಂತಿ ನಾವು ಮಸ್ತ್ ಶೋಕದ ಡ್ಯಾನ್ಸ್ ಎಂಗೆ ಭಾರಿ ಇಷ್ಟ ಡ್ಯಾನ್ಸ್ ಅವೇ ಇದ್ದ ಬೊಕ್ಕ ಎಂಕಲ್ ನಾನಿದ್ದ ಫಂಕ್ಷನ್ ಮುಗಿನಾಗನೆ ಒಂಜಿ 4 ಗಂಟೆ ಆಯ್ತು ಕಾಂಡೆ ಎಂಚು ಡ್ಯಾನ್ಸ್ ಮಂತೀನಿ ಪಂಡ ಫೋಟೋಸ್ ಮತ್ತೆ ಅದು ಪಾಡ್ದೆ ನಿಕ್ಲಿಗೆ ಸೈಡ್ ಇಡು ಪ್ರತಿ ಒಂಜತ್ತಲ್ಲ ನಾನು ಫೋಟೋಸ್ ಈ ಸಲ ಪಾಡೋದು ಪೋಪೆ ಮಾತೆಲ್ಲ ಉಂಡತ್ತೆ ಮೆಹಂದಿ ನಂಗ ಮತ್ತ ತೆಳ್ತೊಂದು ಬರ್ತೊಂದು ಎಂಜಾಯ್ ಮಾಡ್ತೊಂದು ಯಾನ್ ಮಾತಾಡೋದು ದೂರಡ್ಕುಲು ಒಂದರೆ ಹಿಂಗೆ ಆಸೆ ಹಾಕೊಂಡು ಆ ಮೂಮೆಂಟ್ ಅಕ್ಲಕೈತಾರೆ ಹೋದು ಎಂಜಾಯ್ ಮಾಡ್ಕೊಡು ಬಂದು ಬಟ್ ನಮ್ಮ ಮನಸ್ಸೇ ಒಪ್ಪೊಂದಿದೆ ಪಂಡ ನಮ್ಮ ಮನಸ್ಸು ಬೇತನೆ ಫೀಲಿಂಗ್ಸ್ ನಡತೊಂದಿ ಕೂಡ ಏನಾರ ಪನರ ಆಪುಜ ಆ ಮೂಮೆಂಟ್ ಅಂಚ ಮಾತಾಡಿ ಕೊಡದೆ ಐದು ಬೊಕ್ಕ ನಮಕ್ ಟೆನ್ಷನ್ ಸ್ಟಾರ್ಟ್ ಆಪು ಒಂಜಿ ಎಲ್ಲ ಮದಿಮೆ ಅವೊಂಜಿ ಟೆನ್ಷನ್ ಅವೇಳ್ದು ಬೊಕ್ಕ ನಮ್ಮ ಅಮ್ಮನೆಲ್ಲ ಬುಡ್ದು ಬೇತೆ ಇಲ್ಲಡೆ ಕೂಡ ಅವೊಂಜಿ ಟೆನ್ಷನ್ ಅವೇಳ್ದು ಬೊಕ್ಕ ನೆಕ್ಸ್ಟ್ ಕಾಂಡೆ ಎನ್ನ ಬಿಗ್ ಡೇ ಎನ್ನ ಏಪಡದಿಂಚ ಕಾತೊಂದಿತ್ತಿನ ದಿನ ಅನಿ ಬರ್ತದೆ ನಮಕ್ ಪೊಳಲಿಡಿದಾರ ಇತ್ತಿನಿಡ್ದಾವರ ನಮ್ಮ ಇಲ್ಲಿ ಕೈತಲ್ಲಿ ಇತ್ತಿನತೆ ಅದು ಮಸ್ತ್ ಫೋಟೋ ಶೂಟ್ ಮಾತ ಬಂತ ಮೂಲು ಆಣ ಕಡೆ ತಕ್ಕಲು ಬರ್ತದೆ ಟೆಂಪಲ್ ದಡೆ ಬರ್ತದ ಆತನ ಬೇರೆ ಕಾಲ್ ಬರೋದು ಓಲರ್ ನಿಕ್ಲು ಎಂಕ್ಲ ಫೋಟೋಶೂಟೇ ಆತಿದ್ದಾರೆ ಪಂಡ ಫ್ಯಾಮಿಲಿ ಮಲ್ಲ ಇಟ್ಕೊಡು ಮಾತ ನಮ್ಮಂಜಿ ಏನದಿಪ್ಪ ಇಂಚೆ ಇಟ್ಕೊಡು ಫೋಟೋಸ್ ಮಾತ ಬಂದು ಅಂಚ ಮಕ್ಕಳು ಕಡಿ ಕಾಲ್ ಬರೋದುಂಡ ಏನು ಕೊಟ್ಟರೆ ಟೆನ್ಷನ್ ಒಂದು ಮಕ್ಕಳು ಬಂದೋಡಿ ಬೇಗ ಬರಲಿ ಏಪ ಬೈದಂಗೆ ಕಾತೊಂದುಲ್ಲ ಅಂಚ ಇಂಚ ಅವಿದು ಬೊಕ್ಕ ಐತ ಡೇಟ್ ಎನ್ನ ಮೆಗ್ಗೆನದ ಗೊತ್ತುಂಡೆ ಆಯ್ತು ಆಯೆ ಎನ್ನ ಸೈಡ್ ಎನ್ನ ಕಾರಡ್ ಫಸ್ಟ್ ಆಯ್ಲೆ ತೊಂಪೋಡಿಗೆ ಪುರ ದೇವಸ್ಥಾನ ಎಂಕು ಪೋಡಿಗೆ ಒಟರಿ ನಮಗಿಂತ ಅರ್ಜೆಂಟ್ ಪೋಡತ್ತೆ ಬೇಗ ಪೋಡತ್ತೆ ಬೇ ಕುಲ್ದ್ವಿಜಿ ಮೆಲ್ಲನೆ ಕೊನೋ ಒಂದು ಕಾರ
ಯಾಮನದಲ್ಲಿ ಬೇಗ ಕೊನು ಮಾರೆ ಅವರು ಕಾತೊಂದುಲ್ಲೆ ಈ ಗುಳ್ಳು ಮಾರೆ ಐತಿ ಮನಪ ಅಂದರೆ ಒಂದು ಮೆನ ಬೇಗ ಹಾತಿರೊಂದು ಮತ್ತೊಂದು ಪೋಂದುಲ್ಲವೆ ಹೆಂಗೆ ನನಗೆ ಎತ್ತದು ವಿಜಿನ ಮೋನೆ ತೊಂಡಿಗೆ ಪೋಡಿಗೆ ಆಗ್ತದೆ ಬಣ್ಣ ಆರ್ದಲ ಬಂತ ಜಿರಾರ್ನ ಒಟ್ಟಿಗೆ ಇತ್ತಿನಕ್ಕೂ ಕಾಲ್ ಬಂತೊಂದುಲ್ಲೆ ಬೇಗ ಬಲೆ ಒಪ್ಪೋದು ಫಾಸ್ಟ್ ವಿಜಿನ ಮೋನದು ಯಾರು ಸ್ಮೈಲ್ ಕೊಡಿದ್ರು ಬೊಕ್ಕ ಸಮಾಧಾನ ಅವೇರ್ದು ಬೊಕ್ಕದಾದ ಗೊತ್ತುಂಡೆ ಮೂಲು ಪೊಳಲಿಡು ದಾರ ಇತ್ತಡು ಪೊಳಲಿಡು ದಾರ ಅದು ಇಂಕಲ್ ದೇವಸ್ಥಾನದ ಲೈ ಪೋಪಾತಿ ಇಂಕಲ್ ಪೊಗ್ಗುನಲ್ಲ ಅಲ್ಪ ಪೂಜೆ ಸ್ಟಾರ್ಟ್ ಆಗುನಲ್ಲ ಕರೆಕ್ಟ್ ಒಂಜೇ ಟೈಮ್ ಆಗ್ತದೆ ಪುರಲ್ದಾಮನ ಪೂಜೆ ಅನ್ನಗ ನಮಕ ಅಂತಡೆ ಬಿಡ್ದು ಕೈ ಮುಗಿದು ಪಿದಾಯಿ ಬರ್ರೆ ಆ ಪೂಜೆ ಬಂದಂಗೆ ಪೂಜೆ ಆಯ್ನೆಟ ಉಂಟುದು ಒಟ್ಟಾರೆ ಉಂಟತಿ ಮೂಲು ಲೇಟ್ ಆಗ್ತದೆ ದಯಪಟ್ಟ ನಮ್ಮ ಪುರಲ್ದ ಪೂಜೆ 12 ಆಗ್ತದೆ ನಿಜವಾದ ನಮ್ಗೆ 12 ಗಂಟೆಗೆ ನಮ್ಮ ಹಾಲ್ಡ್ ಇತ್ತುದುಡು ಅದಾದ ಮನ್ಪು ಮೂರು ಪೂಜೆ ಅದು ಪಿದಾಯಿ ಬಂದಾಗ ನಮ್ಮ ಒಂಜಿ ಫೋಟೋಲದೇ ಇಜ್ಜೆ ಅವೆ ಇದಕ್ಕೆ ಫೋಟೋಗ್ರಾಫರ್ ಆಗಲಿ ತಂದ್ರೆ ಬಲೆ ಒಂದು 2-3 ಫೋಟೋ ತೆಪ್ಪು ಮೂರು ಫ್ಯಾಮಿಲಿ ತೆಪ್ಪು ನೆಪ್ಪಿ ಫೋಟೋ ಮಾತ್ರ ಬೊಕ್ಕ ತೆಪ್ಪು ಅವರು ಹಾಲ್ ಮತ್ತು ಜನ ಸೇರ್ತಾರೆ ಅಪ್ಪು ಕಾಲ್ ಬಂತಂದ್ರೆ ಬೇಗ ಹಾಲ್ಗೆ ಹೋಗಿ ಆಡು ಎನ್ನ ಒಂಜಿ ನಿಕ್ಲ ಹೈಲೈಟ್ಸ್ ಇತ್ತು 2 ಪಂಬರಿ ಮುಂಚೆ ಇರ್ತದೆ ಬಟ್ ಇಂಕೋಟದ ಟೆನ್ಷನ್ ದಾದ ಲಂಚ ಆಗುತ್ತದೆ 5 ಬೊಕ್ಕದಾದ ಆಡು ಗೊತ್ತಿದೆ ಇಮಿಡಿಯೇಟ್ ಯಾನ ಬೊಕ್ಕ ಮಕ್ಕಳು ವಿಜಿನಕ್ಲ ಕಾರ್ಡ್ ಹೋಗಿ ನನ್ನ ಕಸಿನ್ ಅಕ್ಲ ಫ್ಯಾಮಿಲಿ ಮತ್ತೆ ಬೇತೆ ಕಾರ್ಡ್ ಬರೋದಿಲ್ಲ ಈ ವಿಜಿನ ಅವಸ್ಥೆ ಓಡಿ ಮುಟ್ಟ ತುಲೆ ಮೇರ್ ಅವು ನಮ್ಮ ರಿಸೆಪ್ಷನ್ ಡ್ರೆಸ್ ಪಾಡ್ಬೇಕ ಐನು ಮಕ್ಕಳು ಸ್ಟೇ ಮಂದಿನ ರೂಮ್ ಅಡಿ ಬಿಡ್ದು ಬೈನಿ ಆಡು ಮಂಡೇ ರಪ್ಪವರ ರೂಮ್ ಹೋದು ಬರ್ಕ ಅವಳು ಏನ ಬೇಗ ಡ್ರೆಸ್ ಚೇಂಜ್ ಮಾಡ್ತದೆ ನೆಕ್ಸ್ಟ್ ಇಮಿಡಿಯೇಟ್ ಅಲ್ಲಿ ಹಾಲ್ಗೆ ಹೋಯ್ತು ಆಡು ಏನ ನೈಟ್ ಕಾರ್ಡ್ ಕುಲ್ಲಾನ ಮೇರೆಗೆ ಕಾರ್ ಹಿಡಿದು ಜಪ್ಪರೆ ನಾಚಿಗೆ ಅವೆ ದಾಪಂಡ ಅವು ಹಾಲ್ ಅಲ್ಪ ಮಕ್ಕಳು ರೂಮ್ ಅಂದಿರುತ್ತೆ ಅಲ್ಲಿ ಮಂದಿ ಮದಿ ಹಾಲ್ ಇತ್ತು ಅವು ಮಂದಿ ಫಂಕ್ಷನ್ ಇತ್ತು ಫುಲ್ಲು ಜನ ಸೇರಿದಿತ್ತಿರವೆ ಮೇರೆ ಜತದು ಅರ್ಪಡೆ ರಪ್ಪ ಬರ್ಕ ಡುಕ್ಕ ಬಲ್ತದ್ದು ಪೋಯರವೆ ಯಾನಿಂಜೆ ಏನೇ ಕಾರ್ ಹುಡುಕೊಳ್ಳೋದು ಮಾತಿರ್ಲ ಬತ್ತ ನಿಲ್ಕೊಂಡು ಏನು ಮದಿ ಮಗಳು ಅಣ್ಣ ಅವ್ಳು ಫಂಕ್ಷನ್ ಅವನು ಅಕ್ಕಲ ಬೇತ ಮದಿ ಮೂರು ಕಾರ್ ಡೊಂಜಿ ಕುಲ್ತೈತೆ ಅವರಿಗೆ ನಿಂತು ನಾಜಿ ಯಾನ್ ಲಾಸ್ಟ್ ಇಂಚೆನೆ ಮಂದಿ ಕುಲ್ದಿನವೆ ಕಾರ್ ಇಂಚೆ ಪಿರಾ ಬರ್ತದೆ ಇಂಚೆ ಮಂದಿ ಕುಲ್ದಿ ಇಂಚೆನೆ ನಾನು ಹೊರಟಿ ಕುಲ್ಲೊಂದು ನನಗೆ ಇಂಚಿನ ಅನ್ಬೋದು ಎನ್ನ ಕಣ್ಣುಗಳ ಲೆನ್ಸ್ ಇದಿರ್ತದೆ ಒಂಜಿ ಲೆನ್ಸ್ ತಾಲ್ನಿ ಯಾನ್ ಇಡೀ ನಮ್ಮತ್ತ ಪೂತ ಮಾಲೆ ಉಂಡತ್ತೆ ಆ ಬಿಟ್ಟು ಮಾತನಾಡೋದು ಲೆನ್ಸ್ ಇಜ್ಜಿ ಒಂಜಿ ಕನ್ನಡ ಲೆನ್ಸ್ ಉಂಟು ಒಂಜಿ ಕನ್ನಡ ಲೆನ್ಸ್ ಇಜ್ಜಿ ಮಾತನಾಡಿಯ ನಾಡ್ದು ಲೆನ್ಸ್ ಇಜ್ಜಿ ಆಡ್ ಮಲ್ಲೆಜಿ ತೆಪ್ಪಡ ಲೆನ್ಸ್ ಇಜ್ಜಿಂದ ಒಂದು ಮೇರಿನ ಕಾತಂದ್ರೆ ಮೇರ್ ಬರ್ಪುನ ತೋಜವೆ ಅವು ನಮ್ಮ ರಿಸೆಪ್ಷನ್ ಡ್ರೆಸ್ ಇಂಚ ಒಂಥರ ರಾಜನ ಡ್ರೆಸ್ ಎಲ್ಲ ಕತ್ತಿ ಮೇರೆಗೆ ಐನು ಪಾಡ್ದು ಬರ್ರೆ ನಾಚಿಗೆಗೆ ಐದು ಬೊಕ್ಕ ಬಲ್ತೊಂದೇ ಬರ್ತೀರಿ ಬೊಕ್ಕ ಏನು ಕಾರ್ ಡಿಪ್ಪನಿಗೆ ಮೇರೆಗೆ ಶಾಲ್ ಮಾತ ಪಿನ್ ಬಾರ್ದು ಮತ್ತೆ ಮತ್ತೆ ಯಾಂಗೆ ಈಡಾದ ಮಂದಿ ನೀತಿ ಕೊಡ್ತು ಅವನು ಪುನಃ ಕಾಲ್ ಬರೋದುಂಟವೆ ಓಲರ್ ನಿಕ್ಕಲು ಎಂಕ್ಲ ಗಿರೋಡೆ ಗಾಡಿ ಹಿಡಿತಾರೆ ಇತ್ತೆ ಬೈಜರ್ ನಿಕ್ಲು ಓಲರ್ ನಕಲು ಪೂರ ಪಾತಿಲ್ಲ ರೀಚ್ ಆತ ಹಾಲ್ಗೆ ಎಂಕಲ್ರ ಜನ ಇಟ್ಟು ನೀರು ಬಂದಿಲ್ಲ ಯಾರು ಚೂರು ಮೇಕು ನೀರು ಪಾಡೋದು ಬರ್ತೀನಿ ಎಂಕ್ ಕೋಪಲ ಬರೋದು ದಯಪಡದ ಅಕ್ಲ ಅವ್ನು ಆತ ಕಾತಂದಿಲ್ಲ ನೀರೇ ಬೋದಿ ಪಡ ಅಕ್ಲ ಈಗ ನಮ್ಮ ಅಲ್ಪ ಶೆಕೆ ಜಾಸ್ತಿ ಇತ್ತಲ್ಲ ಅವು ಕಂಟ್ರೋಲ್ ಬಂದರೆ ಆಯ್ತು ಮೇರೆಗಂಚ ಫುಲ್ ಬೇಗರ್ ಮಂಚ ಇರ್ತದೆ ಬೇರೆ ರಪ್ಪ ಹೋದು ನೀರು ಬೈದಿ ಐದು ಕಣ್ಣರು ಎಂಕ್ಲು ಮಕ್ಕಳು ಐದು ಮುದಾದಾಣಿಗೆ ಗೊತ್ತುಂಡೆ ಇದಕ್ಕೆ ಚೆಂಡದಲ್ಲಿ ಮತ್ತೆ ರೆಡಿ ಆಗ್ತಿರಿ ಜನಕ್ಕಳು ಮತ್ತು ಹಾಲು ಹುಡ್ದು ಪಿದಾಯಿ ಬೈದಿರು ಪಡ ತುಯ್ಯರ ಮತ್ತು ಅದು ಅಂಚ ಎಂಗೊಂದು ಮತ್ತು ಕಸಿನ್ ಮಕ್ಕಳು ಮತ್ತು ಬೊಕ್ಕ ಬಂದು ಗೊತ್ತು ಚೆಂಡದಕ್ಕಲ್ಲ ಅದು ಗೊತ್ತದೆ ಕಸಿನ್ ನಕ್ಲ ಕಾರ್ ಬರ್ತದೆ ಫ್ಯಾಮಿಲಿ ತಕ್ಲ ಕಾರ್ ಚೆಂಡದಲ್ಲಿ ಪಾಪ ದಾದಿನಲ್ಲಿ ಗೊತ್ತನೆ ಮದಿಮೆ ಮಲೆ ಬತ್ತೀನಿ ಬಂದು ಚೆಂಡೆ ಬಿಟ್ಟು ನಂಗೆ ಫುಲ್ಲು ಉಳ್ಳಾಡಿತಿನ ಜನಕ್ಕಳು ಮತ್ತು ಪಿದಾಯಿ ಬರ್ತೀನಿ ಅದು ಹೂನಗದ ಮಕ್ಕಳು ಫ್ಯಾಮಿಲಿ ತಕ್ಕಲು ಜತ್ತೊಂದು ತಿರುಗು ಮಕ್ಕಳಿಗೆ ನಾಚಿಗೆಡು ಲೋಕೆಜ್ಜಿಗೆ ಐದು ಬೊಕ್ಕ ಹಿಂಗೆ ಮಾತೆಲ್ಲ ಮಕ್ಕಳು ಟ್ವೀನ್ಸ್ ನಕ್ಲೆ ಎಗ್ಗೆನೆಲ್ಲ ಎರಡು ಓಲೆ ಹಾಕ್ಲಿ ಕಾಲ್ ಬಂದು ಈ ನಮ್ಮ ಬಿರೋಡೆ ಗಾಡಿ ಹಿಡಿತಾರೆ ಅಕ್ಕಲು ಓಲಿದೆ ನೀರ ಹೋಗ್ತೀನಿ ಅಂತ ಬಂಡ್ರೆ ಹಾಕು ಐದು ಬೊಕ್ಕ ಇಮಿಡಿಯೇಟ್ ಜಾಯ್ ಒಂದು ಹಿಂಗೆಲ್ಲ ಹೋಯ ಆಲ್ರೆಡಿ ಜಪ್ಪು ಕಾರಡು ಜಪ್ಪನಂದ್ರೆ ಬರ್ಸ ಇರ್ತಾನಂತ ಮಕ್ಕಳು ಪಂಡಿದ್ರು ಚೆಂಡೆದ ಅದಲ್ಲಿ ಡ್ಯಾನ್ಸ್ ಎಲ್ಲ ಬಿಡ್ಚಿದ್ದು ಅಲ್ಲಿ ಬಿಡ್ಚಿ ಸರ್ತ ರಪ್ಪ ಹೋದವರ ಸ್ಟೇಜ್ ಹಿಡಿದ್ರೆ ಇಮಿಡಿಯೇಟ್ ನಮ್ಮ ಸ್ಟೇಜ್ ಫಂಕ್ಷನ್ ಸ್ಟಾರ್ಟ್ ಮಾಡ್ಬೋಗಂದು ಐದು ಬೊಕ್ಕ ಯಾಂದಾದ ಪಂಡೆ ಗೊತ್ತಿಲ್ಲ ಚೆಂಡೆ ಬಟ್ಟರೆ ಸ್ಟಾರ್ಟ್ ಮಾಡ್ತಿರತ್ತೆ ಯಾನ್ ಪಂಡೆ ನಲಿಪಿಳೆ ಸೊ ಯಾನ್ ನಲಿಪರ ಸ್ಟಾರ್ಟ್ ಮಾಡ್ತಾರೆ ಮಕ್ಕ ಮಾತೆಲ್ಲ ನಲ್ಪರ ಸ್ಟಾರ್ಟ್ ಮಾಡ್ತಾರೆ ಅಂಚ ಒಂಜಿ ಉದ್ದ ಬಣ್ಣ ಉಂಟು ನಲ್ತಿನ ಉದ್ದ ಹೋತಿನಿ ನಲ್ತು ಅಂಚ ಆಗ್ತದೆ ಅವೇಡ್ದು ಬೊಕ್ಕದಾದ ಅನ್ಪಂಡಾಗ ಯಾನ್ ಸ್ಟೇಜ್ ಉಳಿಂತಿದ್ದೆ ಏನ ಮೇಕಪ್ ಆರ್ಟಿಸ್ಟ್ ಅಲ್ಪನೆ ಇತ್ತೆ ಎಂಬಂಡೆ ಮಣಿ ಏನ ಕಣ್ಣದ ಲೆನ್ಸ್ ಬೋತುಂಡಿ ಅಂತ ಹೋಯ್ ಎಲ್ಲ ಸತ್ಯ ಫೋಟೋ ಮಾತ ಡ್ಯಾನ್ಸ್ ಫೋಟೋ ಮಾತಾಡ್ಕೊಂಡು ನಾವು ಆತ ಗೊತ್ತಾಗ್ತದೆ ಅವನ ಎಲ್ಲ ಕಣ್ಣದ ಕಲರ್ ಲೆನ್ಸ್ ಮಾಡ್ತೀನಿ ಒಂಜಿ ಕಣ್ಣದ ಲೆನ್ಸ್ ಉಂಟು ಒಂಜಿ ಕಣ್ಣದ ಲೆನ್ಸ್ ಇಜ್ಜಿ ಬೊಕ್ಕ ಪಾಪ ಎಂದು ಮೇಕಪ್ ಆರ್ಟಿಸ್ಟ್ ಬರ್ತದು ಪುಳಂಜಿ ಕಣ್ಣದ ಇತ್ತೀನಿ ನನ್ನ ಲೆನ್ಸ್ ತೆಗೆದು ಪಕ್ಕ ನಾರ್ಮಲ್ ಎಲ್ಲ ಕಣ್ಣಡೆ ಓದ್ತೀನಿ ಅವೇಡ್ದು ಬೊಕ್ಕದಾದ ಪಡಿಜಿನ ಎಂಕಲೊಂಜಿ ಡ್ಯಾನ್ಸ್ ಐಡಿಯಾ ಇತ್ತು ನಾವು ಎಂಕಲ್ಪುರ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತದೆ ಪಂಡ ಫಸ್ಟ್ ಕಸಿನ್ ನಾಗಿ ಡ್ಯಾನ್ಸ್ ಮಾಡಿದ ಇದಕ್ಕೆ ನಡುವೆ ವಿಜಿ ಬರ್ಪುನಿ ಡ್ಯಾನ್ಸ್ ಪೂರ ಪ್ರಾಕ್ಟೀಸ್ ಆದಿತ್ತು ನಾವೇ ಅಂಡ್ ಅವ್ರು ಗಡಿ ಬಿಟ್ಟಿಟ್ಟು ಅವು ಡ್ಯಾನ್ಸ್ ಎಲ್ಲ ಕ್ಯಾನ್ಸಲ್ ಆಡ್ ಅವೇಡ್ದು ಬೊಕ್ಕ ಸ್ಟೇಜ್ ಫಂಕ್ಷನ್ ಇವತ್ತು ಬಡ ಉದ್ದೋಗ ಲೈನ್ ಇತ್ತಿರೋದು ವಿಜಿಗ ಲೈನ್ ತೂದುಜಿ ಆರ್ ಬೊಕ್ಕ ಎಂಡ ಮಾತ ಶೇರ್ ಮಾಡಿನಿ ಫೀಲಿಂಗ್ಸ್ ಮಾತ ಆರ್ ಪಡೆದೆ ಅಲ್ಲ ಬೊಕ್ಕಲ್ಲ ಲಾಸ್ಟ್ಗೆ ಅಂತ ತರ ತಿರುಗಿದು ಮಂಗುಡ್ದು ಹೆಂಗೆ ಅಂಚ ಆತು ಮಂದು ದಯಪಡ ಕಂಟಿನ್ಯೂಸ್ ಜನ ಬರೋದಿದ್ದಾರೆ ತಂಜ
ಅವೇರ್ದು ಪಕ್ಕ ಇಂಕಲ ಮನಸ್ಸಾನಾಗ ಏತು ಗೊತ್ತುಂಡೆ 5 ಗಂಟೆ ಇಂಕಲ ಫಂಕ್ಷನ್ ಕ್ಲೋಸ್ ಅನ್ನಾಗ 5 ಗಂಟೆ ಅಂಡ್ ಅಕ್ಕಲ್ದಾದ ಗೊತ್ತುಂಡೆ ಹಾಲ್ದಾಗಲು ಒಂಜಿ ಚೂರು ಲೈಟ್ ಆಫ್ ಆವಡು ಅತ್ತುಂಡ ನಿಕ್ಲಿ ಪೋಲೆ ಬೇಗ ಇಂಕ್ ಲೇಟ್ ಆಡಿ ಇಂಕ್ಲ ಟೈಮಿಂಗ್ ಸಿಗ್ತದೆ ಆಲ ಪಂತಜೆ ಗೊತ್ತಾನೆ ಇಂಕ್ಲ ಫಂಕ್ಷನ್ ಮುಗಿನೆಟ್ಟ ಒಂಜಿ ಚೂರು ಡಿಸ್ಟರ್ಬ್ ಮಂತಜೇರಂದೆ ಪನ್ನುಲಿ ಆತು ಪೊರ್ಲುಡಾತದ ಫಂಕ್ಷನ್ ನೆಕ್ಸ್ಟ್ ಯಾನ್ ಪಂಡನಿಕ್ಕಿನ ಪೊಣ್ಣುಚಿದು ಕೊರ್ನಾಗ ಬುಲ್ತುದು ಜೀಂದ ಮಾತನ್ನ ಕಾತೊಂದಿದ್ದಾರೆ ಅನ್ ಗುಲಿಪ್ಪ ಬಂದು ಬಟ್ ಅನ್ ಬುಲ್ತುದು ನೆಕ್ಸ್ಟ್ ನಮ್ಮ ಇಲ್ಲಡೆ ಪೋದು ದೀಪ ಮತ್ತದಿದ್ದಾನೆ ನಾನೇ ನೈಟ್ ಇಲ್ಲ ಬ್ಯಾಂಗ್ಳೂರು ಒಪ್ಪಿದ್ದಾರೆ ಯಾನ್ ಎಂಚ ಖುಷಿಟಿತ್ತೆ ಪಂಡ ಯಾನ್ ಪಂಡ ಯಾನಿತ್ತೆ ಬುಲ್ತುಂಡ ಮಾತೆಲ್ಲ ಬುಲಿಪ್ಪೇರು ಫ್ಯಾಮಿಲಿದಾಗ್ಲಿ ಹಿಂಗೆ ಗೊತ್ತುಂಡವು ಪಂಡ ಮಾತ ಚಪ್ಪೆ ಆತನು ಮೊನೆ ಮತ್ತೆ ಚಪ್ಪೆ ಆತನು ಯಾನ್ ಅನ್ಸದಾದ ಯಾನ್ ಏತು ಜಾಲಿ ಹಿಡಿತ ಪಂಡ ಕಾರ್ ಹಚ್ಚರ ಮತ್ತೆ ಪಿದಣ್ಣ ಕಾರ್ ಪತ್ವತ್ತೆ ಮಲ್ಲಾಕಲ್ಲ ಯಾನ್ ಬಂದ್ರೆ ಬಲೆ ಬಲೆ ಕಾರ್ ಪತ್ತ ಪಂಡ ಯಾನ್ ಆತ ಜಾಲಿ ಹಿಡಿಪುನದು ಎನ್ನ ಕಸಿನ್ ಅಕಲ್ದಾದ ಮಂದೆ ಗೊತ್ತುಂಡೆ ಎಂಕ್ ನಾಸಿಕ್ ಬಂಡ ಪಂಡ ಮಸ್ತ್ ಇಷ್ಟ ಅಂದು ಅಕ್ಕಿ ಮಾಡಿ ನಾಸಿಕ್ ಬಿಟ್ಟು ಅಕ್ಕ ಪಿದಣ್ಣ ನಾಸಿಕ್ ಬಿಟ್ಟು ಬಂದು ಅಂಚ ಮಾತ ಅಂಚು ಪಿಪ್ಪರು ನಾಸಿಕ್ ಬಿಟ್ಟು ರೆಡಿ ಆಯ್ದವ ಆ ಮೂಮೆಂಟ್ ಉಂಡತ್ತೆ ಇಂಕ್ ಎಂಜಾಯ್ ಮಂತಿನ ಇಂಕ್ ಬೇನೆ ತಿಂತಿನ ಪ್ರತಿ ಒಂಜಿಲ ಏನೋ ಹೊರನೆ ಕಣ್ಣೆದುರು ಬತ್ತುಂಡಾವ ಯಾನು ತರವರ ಬುಲ್ತಾರೆ ಸ್ಟಾರ್ಟ್ ಮಂತೆ ಏತ್ತು ಬುಲ್ತದೆ ಪಂಡ ಯಾನ ಆತು ದಿನ ಅನುಭವಿಸಾಗಿ ನಾ ಬೇನೆ ಉಂಡದ ಹೊರನೆ ಕಣ ನೀರಾದ ಪೋಂಡುಂದೆ ಪನ್ನದು ಒಕ್ಕ ಒಂಜಿ ಖುಷಿತ ಮೂಮೆಂಟ್ ಎಂಕು ಒಂಜೆ ಏನದೀನಿ ಯಾನ್ ಈತು ಶೋಕು ಒಟ್ಟಿಗೆ ಇಂಕು ಸಪೋರ್ಟಿವ್ ಆದಿತ್ತಿನಕ್ಲೆ ಅನ್ಬೋದು ಈತು ದೂರ ಪೋಂದುಲ್ಲದ ಬಂದು ಮಾತ್ರ ಖುಷಿ ಬೇನೆ ಬೇಜಾರು ಪೂರ ಎನ್ನ ಕಣ್ಣೆದ್ರು ಹೊರನೆ ಬಾತದುಂಡತಿ ಏತ್ತು ಬುಲ್ತದೆ ಪಂಡ ಯಾನ್ ಬುಲ್ಪುನದು ಪ್ರತಿವರೆಲ್ಲ ಬುಲ್ಪರ ಸ್ಟಾರ್ಟ್ ಮಾಡ್ತಾರೆ ಯಾನ್ ನಿಜವಾದಿ ಬುಲ್ತೊಂದಿಲ್ಲ ಬಟ್ ಏನೆಲ್ಲ ಮೊನೆ ತಗೊಂಡು ಜಂಕು ಅಕ್ಕಲ ಮೊನೆ ತುಂಬ ಬೊಕ್ಕಲ ಬುಲ್ಪರ ಸ್ಟಾರ್ಟ್ ಮಾಡ್ತಾರೆ ಜೋರ್ ಸ್ಟಾರ್ಟ್ ಮಾಡ್ತಾರೆ ಆಕೆ ಏರ್ನ ಮೊನೆಲ್ಲ ತೂತಿಜಾವೆ ಎನ್ನ ಈತ್ ಜನ ಆಂಜೋ ಕಲಿತಿರದೆ ಬಾಯ್ಸ್ನ ಕಲಿತಿರದೆ ಒರಿಯನ ಮೊನೆಲ್ಲ ತೂತುಜಿ ಐದಕ್ಕೆ ಪಿತ ಲಾಸ್ಟ್ ಯಾನ್ ಎಂಚ ರಿಯಾಕ್ಟ್ ಮಾಡ್ತದೆ ಬಣ್ಣ ಏರ್ನ ಮೊನೆ ತೋದಿ ಜೀತೆ ಬಗದೆ ಬರ್ತಾವ ಆತೆ ಏರ್ನ ಮೊನೆಲ್ಲ ತೂತುಜಿ ಪಪ್ಪಮ್ಮನ ಮೊನೆಲ್ಲ ತೂತುಜಿ ಲಾಸ್ಟ್ ಇಂಚ ಬಗದೆ ಬರ್ತಾವ ಆತೆ ಅಂಚ ಪಂದು ಪಿದಾಡ್ತೀನಿ ಬೊಕ್ಕ ಗೊತ್ತಾಂಡ ಯಾನ್ ಪಿದಾಡ್ನಾಗ ಎನ್ನೋರಿ ನಿಗ್ಗೆ ಒಳ್ಳೆ ಫೇವ್ರೇಟ್ ಒಂದೇ ಬರೋದಿದೆ ಪಡೆಯನ್ನ ಪ್ರತಿ ಒಂಜಿ ಯೂಟ್ಯೂಬ್ ಚಾನಲ್ದ ವೀಡಿಯೋಡು ಆಯೆ ಎಂಕ್ ಸಪೋರ್ಟ್ ಮಂತಿನಾತ್ ಏರೆಲ್ಲ ಸಪೋರ್ಟ್ ಮಂದಿಜೆ ಬಂದಿದೆ ಪಡೆಯ ಒಂಜಿ ಕಾಲ್ ಮಂತುಂಡ ಎನ್ನ ಎದುರು ಬತ್ತದು ತೋದಿತ್ತೆ ಆಯೆ ಒಂಜಿ ಬುಲ್ತದೆಗೆ ದನು ನಮ್ಮ ಗೊತ್ತುಂಡತ್ತೆ ದನು ಆಯೆ ಮಸ್ತ್ ಬುಲ್ತದೆಗೆ ಆಯಗ ಬೊಕ್ಕ ಎತ್ತು ಮಕ್ಕರ್ ಮಂತೊಂದಿತ್ತೇರು ಪಂಡ ಒಂಜಿ ಮೂಲೆ ಹಿಡ್ಕೊಳ್ದು ಆಯನ ಬ್ಯಾಗ್ ಮತ್ತು ಪಾಡ್ದು ಒರಿಯೇ ಬುಲ್ತೊಂದು ಕುಲ್ದೆಗೆ ಆತ್ ಬುಲ್ತದೆ ಒಕ್ಕ ಬಾಕಿದಾಕಲ್ ಮಾತ್ರ ಎಲ್ಲ ಬುಲ್ತಿಜೆ ಅಂತ ಏರ್ಲ ಯಾನ್ ತೂತಿನ ಇಜ್ಜಿ ಐಡು ಒಕ್ಕ ಯಾನ್ ಬ್ಯಾಂಗ್ಳೂರ್ ಪಿದಾರ್ದು ಎಲ್ಲ ಕಂಡಲ್ಲಿ ಕಡೆ ಬರ್ತೀನಿ ಇಡೇಗ ನಮ್ಮ ಪಾರ್ಟ್ 3 ಹ್ಯಾಪಿ ಎಂಡಿಂಗ್ ಒಟ್ಟಿಗೆ ಮುಗಿಯುಂಡು ನಿಕ್ಲೆಗೆ ಮಸ್ತ್ ಖುಷಿ ಆದಿಪ್ಪು ಪಂದ್ಯಾನ್ ಎನ್ನೊಂದಿಲ್ಲ ಯಾಲ ಈ ಮೂಮೆಂಟ್ ಮಸ್ತ್ ಖುಷಿ ಇಟ್ಟಿಲ್ಲ ನಿಕ್ಲಾನ ಎನ್ನ ಸ್ಟೋರಿ ಪನ್ನೊಂದಿತ್ತೆ ಅಂಡ ಯಾನ ಇಂದದೆ ಅನುಭವಿಸಾದ ನಿಕ್ಲಿನ ಎದುರು ಪನ್ನೊಂದಿಲ್ಲದೆ ಅಂಡ ನಿಕ್ಲ ಡ್ಯಾನ್ ಸ್ಟೋರಿ ಪನ್ನಾಗ ಆ ಮೂಮೆಂಟ್ ಮತ್ತೆ ನನ್ನ ಕಣ್ಣೆದುರು ಬರೋದುಂಡ ಆತ ಎಂಜಾಯ್ ಮಂತ್ ನಿಕ್ಲ ಎದುರು ಅನ್ ಪಾದಿರೋದಿಲ್ಲ ಕಡೆ ಕಾದು ಎನ್ನ ಪ್ರತಿ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಏನು ಮಾತ ಸ್ಟೋರಿ ತುಯ್ಯಾರ ನಿಕ್ಲೆಗೆ ಒಂಜಿ ಚೂರ ಹಂಡಲ್ಲ ಒಂಜಿ ಖುಷಿ ಮನಸ್ಸಿಗೂ ಖುಷಿ ತೆಕ್ಕೊಂದು ಅನ್ನೊಂದಿಲ್ಲ ಎನ್ನಲಕ್ಕನೆ ಏತ್ ಮಾತ ಬೇನೆ ಬೇಜಾರು ಅನುಭವಿಸಾದಾರ ಅತ್ತು ನಿಕ್ಲಿತ ಅನುಭವಿಸೋದಿಲ್ಲರ ಕಡೆ ಕಾದು ಪನ್ನೊಂದಿಲ್ಲ ನಿಕ್ಲು ಏರ್ಲ ಬೇಜಾರು ಮಂತರ ಪೋರ್ಚಿ ಅತ್ತಂಡ ನಮ್ಮ ಸೈಡ್ ಮಾತ ಪಾತೆರ್ನಕ್ಲೆ ಕೆವಿ ಕೋರರ ಪೋರ್ಚಿ ಮಾತಲ ಎಡ್ಡೆ ಹಾಕೊಂಡು ಒಂಜತ್ತೊಂಜಿ ದಿನ ನಿಕ್ಲು ಎನ್ನಿನ ಮಾತಲ ಈಡೇರುಡು ಪನ್ನೊಂದು ಈ ವ್ಲಾಗ್ ನಾನು ಮುಗಿದೊಂದಿಲ್ಲ ನನ್ನ ನಿಕ್ಲೆಗೆ ದುಮ್ಮಾಗ ಓ ವಿಡಿಯೋಸ್ ಬೋಡು ಓ ವಿಡಿಯೋಸ್ನು ಕ್ಲಿಯರ್ ನಿಕ್ಲೆ ಇಷ್ಟ ಮಂತ್ಪರು ವಿಜಿನೊಟ್ಟಿಗೆ ನಾನು ಓ ವಿಡಿಯೋಸ್ ಮಂತ್ ನಿಕ್ಲೆಗೆ ಇಷ್ಟ ಹಾಕೊಂಡು ಪಂದೆಂಗು ಪ್ರತಿ ಬರಿಲ್ಲ ಕಮೆಂಟ್ ಮಾಡಲೆ ಪನ್ನೊಂದು ಈ ವ್ಲಾಗ್ ಮುಗಿದೊಂದಿಲ್ಲ ಮಾತ್ರೆಗೆಲ್ಲ ಸಲ್ಮೆಲು